ಹಾಯ್ ಬಂಧುಲೆ ನಿಕ್ಲೆಕ್ ಮಾಂತರೆಕ್ಲ ನಮಸ್ಕಾರ ಪ್ರಿಯ ಬಂಧುಲೆ ಇತ್ತೆ ಜೋಕ್ಲು ಮಾಂತ ಇಲ್ಲಲೇ ಉಳ್ಳು ರೋಡ್ಕು ಪೋಯರ ಆಪುಜಿ ಆಪೆತ ಇಲ್ಲಡೆ ಈಪೆತ ಇಲ್ಲಡೆ ಗೊಬ್ಬರ ಪೋಯರ ಆಪುಜಿ ಬಂಡತು ಬೋರಾಪುಂಡು ಪಂಡಂತುಲ್ಲೇರು ಅಂಚನೆ ಇನ್ನೇನ ಮಗಳ ಬೋರಾಪುಂಡು ಪಣದಿತ್ತಲ್ಲ ಐಕೆ ಬೋಡಾತು ಇತ್ತೆ ಏನು ಆಲೆಕು ರಡ್ಡು ಮ್ಯಾಜಿಕ್ ತೋಚ್ಪಾಯರ ಏನು ಪಿದಾಡ್ತುಲ್ಲೆ ಅವು ನಿಕ್ಲೇಕ್ಲ ನಿಕ್ಲೇನು ನಿಕ್ಲೇನ ಜೋಕ್ಲೇಕ್ ಕಲ್ಪಾವಳಿ ಅಂಚನೆ ಜೋಕ್ಲೇನ ಮಂಗೆ ಮಾನ್ಪೋಳಿ ಬಂದುಲೆ ಇಂಚ ಒಂತೆ ಜೋಕ್ಲೇನ ಉಪ್ಪಾದ್ರ ಕಮ್ಮಿ ಆಪುಂಡು ಪ್ರಿಯ ಬಂದುಲೆ ಅಂಚಾಂಟ ಎಂಕ್ಲು ಈ ಮ್ಯಾಜಿಕ್ನು ಶುರು ಮಾಡ್ಪೋಗ ಇಂದೆನ್ನ ಮಗಳು ಪ್ಲವಿಟ ಇತ್ತೆ 5ನೇ ಕ್ಲಾಸ್ ಆಂಡ್ ಎಕ್ಸಾಮ್ ಆತಜಿ ಬಂದುಲೆ ಎಕ್ಸಾಮು ಲಾಕ್ಡೌನ್ ಬುಕ್ಕ ಮಲ್ಪೇರು ತೋಜುಂಡು ನೆಕ್ಸ್ಟ್ ನನ್ನ 6ನೇ ಕ್ಲಾಸ್ ಇತ್ತೆ ಆಲೆಕ್ ಒಂಜೇನು ಸಿಂಪಲ್ ಆತು ಮ್ಯಾಜಿಕ್ ತೋಜ್ಪಾ ಉಂತುಲ್ಲೆ ಇಂದು ಕಾಗಜಿತ ಉಂಡೆ ಇಂದೊಂಜಿ ಮೂಳುದಿತ್ತು ಇಂದು ನೋಟ್ಸ್ ಬುಕ್ಕು ಇಂದೆಟ್ ದಾಲಜ್ಜಿ ಇಂದೊಂಜಿ ಈ ಉಂಡೆ ತಮಿತ್ತು ದೀಪೆ ಈ ಪುಸ್ತಕನ ಈ ಉಂಡೆ ತಮಿತ್ತೇನು ದೀವಂತುಲ್ಲೆ ಕೊಟ್ಟು ಲೆಪ್ಪಗೆ ಈ ಮ್ಯಾಜಿಕ್ ಎಂಚ ಮಲ್ಪನೆ ಪಂಡತ್ತು ಇತ್ತೆ ನಾಳೆಗೆ ಕಲ್ಪ ಅಂತುಲ್ಲೆ ತೊಲೆ ಬಂದುಲೆ ಒಂಜಿ ಉಂಡೆ ಮೂಳ್ದೀತೆ ಒಂಜಿ ಉಂಡೆ ಮೂಳ್ದೀತೆ ಈ ಉಂಡೆ ತಮಿತ್ತು ಏನು ಈ ಪುಸ್ತಕ ದೀನಾಗ ಈ ಬೇರಲ್ಲಟ್ಟು ಏನು ಇಂಚ ಈ ಉಂಡೆ ನಿಂಚ ತೆತ್ತಂತುಲ್ಲೆ ಅವೇ ಕೈಟ್ ಈ ಪುಸ್ತಕ ಅಂದೀತು ಇಂಚ ಏನು ಮಾಡ್ತಂತುಲ್ಲೆ ಇಂದು ಪಕ್ಕಾಡೆ ಮಾಡ್ತಂತುಲ್ಲ ಮಂಗ ಮಾಡ್ತಾರೆ ಮಾತ್ರ ಬೋಡಾತ ತೊಲೆ ಬಂದುಲೆ ಮೂಳಿತನ ಉಂಡೆ ಆಡಬೇಕು ಬಂದುಲೆ ರಡ್ನೇ ಮ್ಯಾಜಿಕ್ ಒಂಜೇನು ತೋಚ್ಪಾ ಉಂತುಲ್ಲೆ ಮ್ಯಾಜಿಕ್ ಹತ್ತು ಇಂದೊಂಜಿ ಗೊಬ್ಬಾತೆ ರಡ್ಡು ಬಲ್ಲು ನೇಂದತ್ತೊಂತೆ ಇಂದಕ್ಕೆ ಕಟ್ಟ ಪಾಡ್ತೆ ಒಂಜಿ ಮಲ್ಲವು ಅಂಚನೆ ಒಂಜಿ ಎಲ್ಯವು ಈ ಎಲ್ಯೈನು ಏನು ಒಂಜಿ ಬಳತ್ತ ಕೈತ ಉಳಾಯಿ ಪಾಡೊಂತುಲ್ಲೆ ಅಂಚನೆ ಮಲ್ಲೈನು ಏನು ಈ ರೀತಿ ಕೈಕೇನು ಪಾಡೊಂತುಲ್ಲೆ ತುಲೆ ಬಂದುಲೆ ಇತ್ತೆ ಈ ಬಲ್ಲನ್ನು ತುಂಡು ಮಲ್ಪಂದೆ ಪಿದಾಯ್ದಪ್ಪುಡು ತುಂಡು ಮಲ್ಪೆರೆಜ್ಜಿ ಪಿದಾಯ್ದಪ್ಪುಡು ಕಟ್ಟು ಮಲ್ಪೆರೆಜ್ಜಿ ಚಿಕ್ಕ ಮಲ್ಪೆರೆಜ್ಜಿ ಆಪುಜ ಆಲಕ್ಕೆ ಆಪುಜಿ ಬಂದುಲೆ ಇತ್ತ ಏನು ಕಟ್ಟಗಿರಿಪ್ಪಂದೆ ತುಂಡು ಮಲ್ಪಂದೆ ಆ ಬಲ್ಲು ನಿತ್ತೆ ಪಿದಾಯ್ದತ್ತಂತುಲ್ಲೆ ತುಲೆ ಇಂದೆ ನಾಲ್ನ ಬಳತ್ತ ಕೈಕೇನು ಪಾಡುಂಟುಲ್ಲೆ ಕಟ ಏನು ಪಾಡಲೆಕ್ಕ ಅಲ್ಲ ಟೈಟ್ ಇಂದೇನೇನು ಇಂಚದೆತ್ತಂತುಲ್ಲೆ ಬಂದುಲ್ಲೆ ಕಟ್ಟಾಗಿರ್ಪುಜಿ ಬಲ್ಲು ತುಂಡು ಮಲ್ಪುಜಿ ಇಂದು ಇಂಚದೆತ್ತಿತ್ತು ಇಂಚ ಪಾಡೋಡು ಟೈಟ್ ಅಂಚನೆ ಈ ರೀತಿ ಇಂಚ ಫೋಲ್ಡ್ ಮಾಡ್ತು ಇಂದ ತಗೊಳ್ಳ ಇರ್ತದೆ ಪಡು ಬಂದುಲ್ಲೆ ಬೋರ್ಡು ನಂಟ ನಾನು ಅವರ ಏನು ತೋರ್ಪಾವೆ ತುಲೆ ಬಂದುಲೆ ಇಂದು ಇಂಚನೆ ಉಂಡು ಇಂದೆತ ಕಟ್ಟ ಉಳ್ಳಾಗಿರ್ತಿಜಿ ತುಂಡುಲ ಮಂತಜಿ ಇದಾಯ್ತು.
ಖುಷಿ ಆಡ್ನದು ಮಂಡದು ಏನ್ಗಿರಪ್ಪೆ ನಿಕ್ಲ ಅವರ ಇಲ್ಲ ನಿಕ್ಲನ ಜೋಕ್ಲಿಗೆ ಇಂಚನೆ ಟ್ರೈ ಮಾಡ್ತೂಲೆ ಬಂದುಲೆ ಅಂಚನೆ ಎನ್ನ ಚಾನೆಲ್ಗೆ ನಿಕ್ಲು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂಟ ದಯಮಾಲ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಮುಟ್ಟೈತೇನ ಬೆಲ್ ಬಟನ್ಲ ಒತ್ತಲೆ ಅಂಚನೆ ನಿಕ್ಲ ಟ್ರೈ ಮಾಡ್ತದೆ ಎಂಕ್ ಕಾಮೆಂಟ್ಸ್ ಕೊರಲೆ ಬಂದುಲೆ ನಿಕ್ಲೆಗೆ ಮಾಡ್ತಿರಕ್ಲ ಧನ್ಯವಾದಗಳು ನಮಸ್ಕಾರ ಬಂದುಲೆ.